ಎನ್ನ ಪುಡೆತ್ತಿ ಅವು. ಬುಡೆದಿ. ಎಂಚಿನ ಹಾಸಿಗೆಗೆ ಎಂಚಿನ ತಲೆಂಬು ತಿಕ್ಕುದು ನನ್ನ. ಅಣ್ಣ, ಹಾಸಿಗೆ ಎಂಚೊಂದು ತಲೆಂಬೆಂಚೊಂದು ಮುಖ್ಯತ್ತಿ ಏತ್ ಮೆತ್ತೇನುಂಡು ಐತ ಬಿಟ್ಟು ಬಿಲೆ. ಏತ್ ಪರ್ತಿ ಕೇಳ್ತಿದೆ. ಅತ್ತಿ ದಿಂಜಾದೇರಿ. ಅಣ್ಣ, ಇನ್ನ ಪುದರ್? ಕರಿಯೇ. ಕರಿಯಣ್ಣ. ಎಂಕೊಂಜಿ ವಿಷಯ ತೆರಿಯಂದೆ ಪೋಂಡು. ಸಾಧಾರಣ ಜವನೇರು ಜವನ್ ಜಲ್ಲೆಡ ಒಂಜಿ ಪ್ರೇಮ ಭಿಕ್ಷೆ ಕೇನೇರು ಇತ್ತು ನಾವು. ಅಂದ. ಅಂಡ ಈತ್ ದುಂಬು ಬಾಯರ ಬಲ್ಲಿ. ಬಲಿ ಬಲಿ. ಆ ಕುಂಡ ಗೊತ್ತೊಂದು ಇಜಿನ ಬುಡ್ಪುಂಡು. ಅಂಡ ಯಾನ್ ಬುಕ್ಕುರಿನೊಂಜಿ ಬುಡಿ ಪಂಡ ಪರನಾರಿ. ಪರನಾರಿ ಬಂಡ ಪ್ರಾಯದ ಬಂದಿರುತ್ತೆ. ಬೊಕ್ಕರೇನ ಬುಡೆದಿ. ಮದಿನ ಯುವಕ ಮತ್ತು ಬುಕ್ಕೋರಿಯನ್ನು ಬುಡಿದಿನ ಗೊತ್ತಾವಡ್ನಂಡ ಅಕ್ಕಲ್ಲ ಕರಿಮಣಿ ಎದುರೇ ಪಾಠ ನೋಡ್ಚ. ಅಂದ. ಉಳಾಯ್ತಿ ಉಂಡು ಎನ್ನ ಸರಿಯಾನಿ ಚೀರೆ ಆವುಡುಂಡು. ಅವು ಬಂಡ ಅವ್ರ ಅಜ್ಜಿಯರು ಬಂತೀರ. ಎಂಚ? ಮನೆಯಲ್ಲಿ ಇದ್ದರೆ ಚಿನ್ನ ನನ್ನ ಅಪ್ಲೈ ಕೊಳ್ಳಬೇರಿ ಅಣ್ಣ. ಓ ದೇವ, ಐದು ನಿಕ್ಕ ಅನ್ಕೊಳ್ಳೋದು ಒಂಜಿ ಮನಪುರ ಮುಡಿಜನ ಮುತ್ತೊಟ್ಟು ದೀತೊಲೆ. ಈತೋಲಿ ಆಂಡ ದೀನ ಬುಡ್ಪೇರ ಹಾಕಿಗೆ ಗುಳಿಗನ ಸಹಿತ ಕುಲೆನಾಡ ಬುಡ್ಪೇರ ಹಾಕಿಗೆ ಮುತ್ತು ದಿನ ಬಂಗಾರ ಬುಡ್ಪೇರ. ಮಲ್ಲತ್ತೆ ಒಂಜಿ ಸರಿಯೊಂದು ಒಂಜಿ ತಪ್ಪಾದ ಪೋಡು. ಈರು ಎಟ್ಟೆ ಚನ ದೆನ್ನೊಂಜಿ ಮದತ್ತು ಬಡ್ಲೆ ಒಂಜಿ ಮಣ್ಣಿಪ್ಪಲೆ ಈರು ನಂದು ಮಲ್ಲ. ಎನ್ನ ಅಂಚಾದ ಮಾಪು ಮಲ್ಪಲೆ. ಒಂಜಿ ಹಾಲು ಕಣಂದು ಮರಪುಂಡು. ಎನ್ನ ಗಂಡನಿ ಸಮಾಜ ಜನ. ಸಮಾಜದೆ. ಮದ್ನ 10 ವರ್ಷ ಹಣ್ಣು ಬೇರೆ ಜೋಕ್ಲು. ನಿಕ್ಕ ಸ್ವಯಂಡೆ ಬುಕ್ಕರೇನ ಒಂಜಿ ಆಂಜನೇಯರಿಗೆ ಕಣ್ಣನಿ ಸಮಯಕ್ಕೆ ಜೋಕುಲು ಇದ್ದಿಂದ ಆಯರ ಮನ್ಪುನ್ನ. ಮಲ್ಪರ ಪ್ರತುಕ. ಎಂಚ? ಉಪಕಾರ ಉಪಕಾರ. ಚಿನ್ನ ಬೊಟ್ಟಂದಿದೆ ನಿನ್ನತ್ತ ಜೋಕುಲು ಜಿನ್ನಂಗೆ ಇಂಚ ಮಂಡೆ ಚಾಲ ಒಂಜ ಎಡ್ಡೆ ಪಂಡಿತ್ಯರು ನಡೆಪತ್ತು ಮಲ್ಪು ಮಲ್ಪಾಡು, ಪರೀಕ್ಷೆ ಮಲ್ಪಾಡು, ಐದು ಬೊಕ್ಕ ಎಡ್ಡೆ ದೇವಸ್ಥಾನಗಳಿಗೆ ಅನ್ನ ಪರಕ್ಕೆ ಮಾಡೋಡು. ಅಂಚಿನ ಒರಿಯ ನಮ್ಮ ಉಪಕಾರ ಮಲ್ಪೋಡು. ಇತ್ತೆ ಬರಕ್ಕೆ ಮರ್ದು ಮಾತ ಮಲ್ಪೊಡು ನಿಂತಿಗೆ ಜೋಕ್ಲಾಡೋಣ. ಮಧ್ಯರಾತ್ರಿ ಇಡ್ಬೋದು ಕೊತ್ತಂಬರಿ ಸೊಪ್ಪು ಕೊಣತೆ ತಿಂದಿಲ್ಲ. 7 ತಿಂಗಳು ಒಂಜಿ 3 ತಿಂಗಳು ರೊಟ್ಟ ತೂಕ್ಲ. ಹೂ ಸೊಪ್ಪು. ಕೊತ್ತಂಬರಿ ಸೊಪ್ಪು. ಏರ್ ಬನ್ನಿ. ಅವು ಏರ ಕಣ್ಣು ಮಾತ್ರ ತೋಜಂದ್ರು ಮೋನೆ ಮುಚ್ಚಿದ್ದು. ಮಧ್ಯರಾತ್ರಿಗೆ ಏರ್ ಬೋಡ? ಕಂಡನ್ ಕೋಡಿಗೆ. ಕಂಡನಿ ಮಧ್ಯರಾತ್ರಿ ಬೋಡ. ಕೊತ್ತಂಬರಿ ಸೊಪ್ಪು ಕೊನು. ಅಂಚಾನೆ ಜೋಕುಲಾವು. ಅವು ಇಂಚ. ನೆರೆ ಕರೆ ಎಡ್ಡೆ ಬೋಡು. ಹಾಸ್ಪಿಟಲ್ ಮಾತಾಡು. ಬೆನ್ನಿಡಿಗೆ ಮರೆತು ಬರ್ಪೆ ನನ್ನ ಇಂಚವೆಲ್ಲ ತಿಕ್ಕಿಂಡ ಒಂಜಿ ಪಾತೆರ್ ಪಳ್ಳಿ. ಅಣ್ಣ. ಎಂಕೊಂಜಿ ಕಂತು ಲೆಕ್ಕ ಕಾಟ. ಅಂತಲ್ಲೇ ತಿಪ್ಪಿ ಅವು. ದೆಪ್ಪಿ ದೆಪ್ಪಿ ಕಂತುಂದ ದೆಪ್ಪಿ. ದೆಪ್ಪಿ ಉಳ್ಳಾಡ್ದಾಲ. నేను దెప్పి దెప్పಿ.